ಪಂಡ ಒಂಜಿ ಏರ್ ಅಂದ್ಗೊತ್ತೇಜಿ ಮಾರ ಸಾರಿ ನೆಡ್ತೀನಿ ಕಮೆಂಟೆಡ್ ನಾಯಿ ನೆರ್ಲೆಕ್ಕ ನೆಡ್ತೇವೆ ನಾಯಿಗೆ ನೆರ್ಲೆಕ್ಕ ಲವ್ ಸ್ಟೋರಿ ದಾದೆ ಏತು ವರ್ಷದ ಲವ್ ಸ್ಟೋರಿ ಎಂಚ ತಿಕ್ಕಿನಿ ಅವುಪುರ ನಿಕುಲ್ ಕೇನೋಡು ಎಂಕಲ್ಲ ಕೇನ್ನಾಗ ಎಂಕಲ್ ಪನ್ಪ ಬರುವ ವರ್ಷ ಗಣೇಶನ ಹಬ್ಬಕ್ಕೆ ಪುಟ್ಟ ಗಣೇಶ ಬರಲಿ ಬಂದ್ ಈ ವರ್ಷ ಬಾಸ್ತಿ ವರ್ಷ ಉಂಡ ಕಾಬಾರಿಗಿಜ್ಜಿ ಪುರ ಸೂಫ್ರಮ್ ಶೋ ಒಂಜಿ 3 ಗಂಟೆದ ಪಿಕ್ಚರ್ ತೂವರೆಗೆ ಅವ್ರು 1,00,000 ಕೋಟಿ ಜನ ಸೇರುವಾರು ಒಂಜಿ ಸೂಫ್ರಮ್ ಶೋರ್ದು ಜಾಸ್ತಿ ಕಾಮಿಡಿ ಉಂಡು ಪನ್ನಗ ದಾಯಿಗ್ 10,000 ಮಿತ್ತ ಜನ ತೂಪು ಜನ ನೆಕ್ಸ್ಟ್ ಟೈಮ್ ನಾನು ಒರಿಯೇ ಬೋಪಿನ್ ಗೋವಾಗ ಏರ್ಲ ಬರ್ಪಿನ್ ನಿಕುಲೆ ಎಲ್ಲ ಎನ್ನ ಲೆಕ್ಕ ಜವನಿಯರ್ ಎತ್ತಿದ್ದ ಬರೋಲಿ ಅವ ನಾನ್ ಕಲಿಸ್ತೇನೆ ಪ್ರಾಯ ತೀರ ಉಚ್ಚಿ ವೈಶು ಅಪ್ಪ ಒಂದು ಪಂಡ ನನ್ನ ಐತ ಮಸ್ತ್ ಬೋಡಾನತ್ ವಿಡಿಯೋಸ್ ಇಪ್ಪುಣತೆ ಐಕೆ ಬನ್ನಿ ಸಬ್ಸ್ಕ್ರೈಬ್ ನೀ ಒತ್ತದಿಲ್ಲೆ ಪಂಡ ಎಲ್ಲದಾನಿ ಯೂಸ್ ಹಾಕೊಂಡು ಅಯ್ಯ ಒಲ ಇತ್ತದೋಡು ದಾನ ಮುಲ್ ಪಡಿದ್ರಿಡೇ ಇರ್ಲಿ ನಮ್ಲ ಈ ಪ್ರಾಯಗೆ ಚಂದ್ರಲೋಕ ಪೋತೋಡು ಬರೋದು ಸೈತಿಷ್ಣ ಕಲ್ಲೊಟ್ಟು ಹಲೋ ಕಂಗ್ರಾಚುಲೇಷನ್ ಅಮ್ಮ ಈ ಅಜ್ಜಿ ಆಯರವೆ ಹಾ ಥ್ಯಾಂಕ್ ಯು ಅಂದಂದು ಓಕೆ ಬಾಯ್ ಬಾಯ್ ಅಮ್ಮ ಖುಷಿ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ಜಾದು ನಿಂಗ್ ಈ ಇರೆಗ್ಲ ಕಂಗ್ರಾಚುಲೇಷನ್ ಕೈಕೂರು ವೈಶು ಆಕ್ಚುಲಿ ಕಂಗ್ರಾಚುಲೇಷನ್ ತಂದು ದಾಯ ನೋಡು ಬನ್ನಿ ವೈಶುಗು ನಿಗಲಿಗೆ ಬರೋ ವಿಷಯ ಗೊತ್ತಿಲ್ಲ ಹೆಂಗ್ ನಿಗುಲ ಪುರ ಎನ್ನರಿಯ ದದನ ವಿಷಯ ಇಪ್ಪೋಡು ದಯಪಂಡ 5 ದಿನದ ಇಂಚಿ ವಿಡಿಯೋ ಎಲ್ಲ ಮಲ್ದಿತೇವಿ ಏನನ್ನ ವಿಷಯ ಇಪ್ಪೋಡು ಬಂದು ನಿಕುಲ್ ಎನ್ನ ವೈಶು ಆಕ್ಚುಲಿ ಅಮ್ಮ ಒಂದಿಲ್ಲೇರಿ ಇನ್ನೊಂದು ತೊಪ್ಪ ಏಪ ನಿನ್ನ ಖುಷಿ ಪುರ ಕಡೆ ಗೊತ್ತಾಗೋಡು ಸೊ ಪೂರ ಒಂದೊಂಜಿ ಗುಡ್ ನ್ಯೂಸ್ ಅತಿ ಸೊ ಇನಿ ಒಂಜಿ ಮಸ್ತ್ ವೆರಿ ಒಂಜಿ ಸೂಪರ್ ಗುಡ್ ನ್ಯೂಸ್ ದ ಡೇ ಇನಿ ಅದ ಅಂದು ಎಂಕಲ್ನ ಇಲ್ಲಗ ಒಂಜಿ ಬಾಲೆ ಬರುಂತುಂಡು ಇತ್ತೆ ಬೋರ್ಚಿ ಬೊಗೆಯಪ್ಪ ಇತ್ತೆ ಬೋರ್ಚಿ ವಿನ್ನುಗ್ಲ ಪನ್ಕಾತ ವಿನ್ನುಲ ಒಂಜಿ ಖುಷಿ ಆವಡು ಯಾ ಹರೇ ರಾಮ್ ಹರೇ ಕೃಷ್ಣ ಸೊ ಫ್ರೆಂಡ್ಸ್ ಇನಿ ಎಂಕಲ್ನ ವಿಡಿಯೋ ದಾದ ಉಂಡು ಬಂಡ ಇನಿ ಎಂಕಲ್ನ ವಿಡಿಯೋ ಒಂಜಿ ಪಂಚಾಯತಿ ಕಟ್ಟೆ ಉಂಡು ಪೊರ್ಲುದ ಸೊ ಇನಿ ಪಂಚಾಯತಿ ಕಟ್ಟೆ ಎಪಿಸೋಡ್ 4 ಮಲ್ಪರೆ ಅದ 5 ಎಪಿಸೋಡ್ 5 ನಮ್ಮ ಪಂಚಾಯತಿ ಕಟ್ಟೆ ಬಾರಿ ಸಕ್ಸಸ್ ರನ್ನಿಂಗ್ ಫುಲ್ ಉಂಡು ರನ್ನಿಂಗ್ ಸಕ್ಸಸ್ಫುಲ್ ಉಂಡು ನಮ್ಮ ಒಂಜಿ ಎಪಿಸೋಡ್ ಸೊ ಇನಿ ಕೂಡ ನಮ್ಮ ಆ ಎಪಿಸೋಡ್ ರಡ್ಡು ತಿಂಗಳು ಹಿಡಿದು ಬೊಕ್ಕ ಬರೋದಿಲ್ಲ ಸೊ ಮಾತೆರೆಗ್ಲ ಸ್ವಾಗತ ನಿಕಲೆ ಪೂರ ಯಾರ ಆಂಕರ ಟಿವಿದ ಅನುಶ್ರೀಗ್ ಪಾಪ ಮದಿಮೆ ಇನಿ ಏನೋ ಗೊತ್ತಂಡೆ ಇನಿ ಆಕ್ಚುಲಿ ಪಂಚಾಯತಿ ಕಟ್ಟೆ ಮಲ್ಪುಗ ಬಂದು ಏತು ದಿನದಿಂಚಿ ಅಂತ ಊಪಿನಿ ಈ ಜನ ಕುಲ್ಮಾರೆ ಪಂಚಾಯತಿ ಕಟ್ಟೆ ಮಲ್ಪರೆ ಒಂಜಿ ಬೆಡ್ ಟಾಪಿಕೇ ಪಾಡುಜಿರ್ ಕಮೆಂಟೆಡ್ ಬಂದು ಏನಿ ಒಂಜಿ ಕಮೆಂಟ್ ಸಮೇತ ಸರಿ ಕಟ್ಟಿಜ್ಜಿ ಒಂಜಿ ಪಂಚಾಯತಿ ಕಟ್ಟೆ 4 ದೆಕ್ಕಗ ಬಂಡ 4 ಗಮ್ಮತ್ ಮಲ್ಪುಗ ಬಂಡ ಒಂಜಿ ಟಾಪಿಕ್ ಏಜ್ಜಿ ಕಮೆಂಟ್ ಏಜ್ಜಿ ಅಂಜಿ ಅವ್ವೇ ಯಾರ ಬಾಯಿ ಜೋರ್ ತುರಿಸೋ ಅಂತ ಅಂದ್ ಯಾನ್ ರಾತ್ರಿ ಇಡೀ ವೈಶು ಬಲದಿಡೆ ಪಂದ ಅಂಚಿನ ನೆರಂದಿತ್ತೆ ಅಂದ್ ನೆರ್ರೆ ಕಾಣ್ಲ ಒಂಜಿ ಕಮೆಂಟ್ ಬೋಡತ ಅಂಜಿ ಪೂರ ಕುಲ್ಲ ಸೂಪರ್ ಜೋಡಿ ಸೂಪರ್ ಫ್ಯಾಮಿಲಿ ಉಂದೇ ಅಂಡ್ ಖಾಲಿ ಪಾಪ ಸಿಕ್ಕಿನ ಏನ್ ಬಡಪಾಯಿ ಜೀವ ಆಂಡಲ ಕೆಲವೊಂಜಿ ಗೆದ್ದೀತೆ ಕೆಲವೇರ್ನ ಪೂರ ಇನಿ ಬರ್ಪುನು ಎದುರು ಕಣ್ಣೆದುರು ಅವೇನ್ ಪೂರ ಇನಿ ಪನ್ಪೆ ಆನೆ ಸುಮಾರು ಗೆದ್ದೀತೆ ಸೊ ನಮ್ಮ ಒಂಜೊಂಜಿ ಶುರು ಮಲ್ಪುಗಾತ ಸೊ ಇತ್ತ ಫಸ್ಟ್ ನಮ್ಮ ಒಂಜಿ ರಿವೀಲ್ ಮಲ್ಪುಗ ಫಸ್ಟ್ ಇದೆ ಯಾರು ಪನ್ಪೇರು ದಾದ ಕತೆ ಬಂದು ಒಂದು ಏನ ನಾಗರ ಪಂಚಮಿಗೆ ಒಂಜಿ ಸಾಂಗ್ ಪಂಡಿತ್ತೆ ದಾದ ಸಾಂಗ್ ನಾಗಸ್ತುತಿ ಪಂಡಿತ್ತೆ ನಾಗನಾಗಂ ಐಟ್ ಒಂಜಿ ಕಮೆಂಟ್ ಬತ್ತಿತ್ತುಂಡು ಲಾಯ್ಕುಂಡು ಆಂಡ ಟೇಪ್ ಆಡ್ದು ಲಿಪ್ ಸಿಂಕ್ ಲೆಕ್ಕ ಫೀಲ್ ಆಪುಂಡು ಡೈರೆಕ್ಟ್ ಸಿಂಕಿಂಗ್ ಎಫೆಕ್ಟ್ ಬರುಂತಿದ್ದಿ
ಏನು ಡೈರೆಕ್ಟ್ ರೆಕಾರ್ಡ್ ಮಲ್ತ್ನಾತ್ ಏನು ಮೂಳು ರೆಕಾರ್ಡ್ ಅಂತತ್ತು ಒಂಜಿ 2 ಸತಿ ರೆಕಾರ್ಡ್ ಅವು ಡಬಲ್ ರೆಕಾರ್ಡಿಂಗ್ ವಿಡಿಯೋ ಐಟ್ ನಿಕಲೆ ವಾಯ್ಸ್ ಕರೆಕ್ಟ್ ಕೇಂಡರ್ಡ ನಿಕಲೆ ಗೊತ್ತಾಪುಂಡು ಐಟ್ ಒಂಜಿ ಹೈ ಪಿಚ್ಡ್ ಪಂತಿನ ಉಂಡು ಬೊಕ್ಕ ಒಂಜಿ ಲೋ ಪಿಚ್ಡ್ ಪಂತಿನ ಉಂಡು ಅದ ಅಂದ್ ಒಂಜಿ ಸತಿ 2 ಸತಿ ರೆಕಾರ್ಡ್ ಅಂತದ್ದು ಅವೇನು ಜಾಯಿಂಟ್ ಅಂತದ್ದು ಬೊಕ್ಕ ಅವಳು ವಿಡಿಯೋದ ಕ್ಲಿಪ್ಪಿಂಗ್ ಎತ್ತದ ಐಕ್ ಉಂದೇನು ಆಡ್ ಮಲ್ದಿನ ಸಾಂಗ್ ಅವು ದಾದಾತನ್ ಬಂಡ ಚೂರ್ ಅವು ಏನಾತಡ್ ಅವು ಎಡಿಟಿಂಗ್ ಮಲ್ಪನಾಗ ವಿಡಿಯೋ ಪೂರ ಒಂಚೂರು ಅವು ಹೈ ಕ್ಲಾರಿಟಿ ಗೆಪ್ಪುನತ ವಿಡಿಯೋ ಪೂರ ಚೂರ್ ಅಡೆ ಸ್ಟಕ್ ಒಂದಿಪ್ಪುನ ಅಂಚ ಅವು ದಾದಾಪನ್ ಟೆಕ್ನಿಕಲಿ ಪ್ರಾಬ್ಲಮ್ ಆತು ಚೂರ್ ಅಂಚಿಂಚ ಆತನ ಅವು ಎಡಿಟಿಂಗ್ ಮಲ್ಪನಾಗ ಆತಿನತ್ತ ಟೆಕ್ನಿಕಲಿ ಪ್ರಾಬ್ಲಮ್ ಆತಿನ ಸೆಕೆಂಡ್ ಬತ್ತದ ಯಾನ್ ಆಕ್ಚುಲಿ ಗೋವಾ ಪೋದಿತ್ತ ಗೋವಾ ಪೋದ್ ಬತಿ ಬೊಕ್ಕ ಆ ವಿಡಿಯೋ ತುದುವರಿ ಅವಿನಾಶ್ ಪಂದ್ ಅವ್ರಿಗೆ ಕಮೆಂಟ್ ಮಲ್ದೇರ್ ಪ್ಲೀಸ್ ವಿಸಿಟ್ ನೆಕ್ಸ್ಟ್ ಟೈಮ್ ವಿತ್ ಯುವರ್ ವೈಫ್ ಬಟ್ರೆ ಗೋವಾ ಈಸ್ ನಾಟ್ ಫಾರ್ ಡ್ಯಾನ್ಸಿಂಗ್ ಅಂಡ್ ಪಬ್ಸ್ ವಿಸಿಟ್ ಶಾಂತಾದುರ್ಗಾ ಟೆಂಪಲ್ ಐ ಬೊಕ್ಕ ಸ್ಪೈಸ್ ಪ್ಲಾಂಟೇಶನ್ ಚೋಪ್ರಾ ಫೋರ್ಟ್ and if you don't hate Christians then there are many beautiful old churches of 15th century in Goa which look like museum today. So are actually in comment maldere ಎಂಕುಲು ಏರೆಲ್ಲ ಹೇಟ್ ಮಲ್ಪುಜ ಓ ಕಾಷ್ಟದ ಕಲೆಲ್ಲ ಎಂಕುಲು ಹೇಟ್ ಮಲ್ಪುಜ ಎಂಕಲೆಗ್ ಮಾತೆರ್ಲ ಬೋದು ಸೊ ವಿಷಯದ ಅದು ಗೊತ್ತುಂಡೆ ಎಂಕುಲು ಅಡೆ ಪೋತಿನಿ ಎಂಕಲ್ನ ಮೈನ್ ಆದಿತ್ತಿನ ಕಂಟೆಂಟ್ ಏನು ಗೊತ್ತುಂಡೆ ಅಡೆಗ್ ಎಂಕುಲು ಬೈ ರೋಡ್ ಬೈ ಸ್ಕೂಟರ್ ಪೋಡು ಪಂದ ಅವೇ ಎಂಕಲ್ಲ ಮೈನ್ ಕಾನ್ಸೆಪ್ಟ್ ಅವ್ಲು ಪೋಯ್ಬೇಕು ಎಂಕುಲು ಅವ್ಲು ತಿರ್ಗಿಯ ಮೂಲ್ ತಿರ್ಗುವ ಅಡೆ ಪೋಪ ಇಡೆ ಪೋಪ ಪನ್ಪಿನ ಮೈನ್ ಇಜ್ಜಿ ಎಂಕಲ್ ಎಂಕಲ್ ಪಂಡ ಸುರುಕೆ ಪ್ರಿಪೇರ್ ಆದ್ ಪೋತುಚ ಎಂಕಲ್ಲ ಮೈನ್ ಕಾನ್ಸೆಪ್ಟ್ ಇತ್ತಿನಿ ಮುಲ್ತೋಡ್ದು ಎಂಕುಲು ಪೋನಾಗ ಸ್ಕೂಟರ್ಡ್ ಅಡೆ ಮುಟ್ಟೆ ಡ್ರೈವಿಂಗ್ ಪೋಡು ಪನ್ಪಿನ ಎಂಕಲ್ನ ಮೈನ್ ಕಾನ್ಸೆಪ್ಟ್ ಇತ್ತು ಸೊ ಅಂಚ ಎಂಕುಲು ಅವ್ಲು ಪೋಯ್ ಬೊಕ್ಕ ಎಂಕಲೆಗ ಅಡೆ ಪೋದು ಗೊತ್ತಿಜ್ಜಿ ಎಂಕುಲು ಯಾನ್ ಫಸ್ಟ್ ಟೈಮ್ ಪೋಪಿನ ಅಡೆ ಗೋವಾಗ ಸೊ ಅವ್ಲು ಪೋದು ದಾದಾಂಡ್ ಎಂಕುಲ್ ಪೋದು ಒಂಜಿ ಕಡೆಟ್ ಎಂಕುಲ್ ಪೋನಾಗ ಒಂದ್ ನಮ್ಮ ಊರ್ದಕಲ್ ಒಂಜಿ ರೂಮ್ ಉಂಡು ಲಾಡ್ಜ್ ಇತ್ತು ಅಂಚ ಅರೆ ಕಾಂಟ್ಯಾಕ್ಟ್ ಮಲ್ತದ ಆರ್ನ ಅವ್ಳು ರೂಮ್ ಗೆತ್ತೊಂಡನ ಬೊಕ್ಕ ಎಂಕುಲ್ ಇತ್ತಿನಿ ಅವ್ಲು ಯಾಪ ಎಂಕುಲ್ ಎನಿ ಬಯ್ಯ ಪೋದು ಮುಟೇನಿ ಎಲ್ಲ ತೆಲಂಜಿ ಪಿದಾಡಿನಿ ಎಂಕುಲ್ ಖಾಲಿ ಒಂಜರ ದಿನದ ಮಟ್ಟ ಗೋವಾಡಿತ್ತೀನಿ ಆ ಒಂಜರದ ದಿನಟ ಮಟ್ಟಗೆ ಎಂಕುಲ್ ಅಶ್ಪ ಕಿಲೋಮೀಟರ್ ಎಲ್ಪ ಕಿಲೋಮೀಟರ್ ಪೂರ ಪ್ಲೇಸ್ ತಗೊಂಡ್ ಪೋಪಿನಾತ್ ಎಂಕಲ ಟೈಮ್ ಇಜ್ಜಿ ಆತ ಪೋಪಿನಾತ್ ಒಂಜೊಂಜಿ ಪ್ಲೇಸ್ ನಡಮ ಸೊ ಎಂಕುಲ್ ದಾದಾಂಡೆ ಎಂಕುಲು ನಿಯರ್ ಬೈ ಪ್ಲೇಸಸ್ ದಾದೆ ಉಂಡು ಅಂಚ ಎಂಕುಲು ಖಾಲಿ ಆತವೆನ್ ಮಾತ್ರ ಕವರ್ ಮಾಡ್ತೀನಿ ಸೊ ಎಂಕಲೆ ಗೌಲ್ ತಿಕ್ಕಿನಿ ನಿಯರ್ ಬೈ ಎಂಕುಲು ಫಸ್ಟ್ ಪನಾಜೆಡ್ ಕ್ಯಾಸಿನೋ ಪುರ ತುಯ್ಯ ಅಲ್ಪ ಪುರ ಹೈಫೈ ಅವು ಪುರ ಅಲ್ಪ ಪುರ ಒಂಜೊಂಜಿ ರೂಮ್ 5,000 4,000 ಪುರ ಬಂತೇರು ಕಡೆಕ್ ಪೊಕ್ಕ ಒಂಚೂರು ದುಂಪೋಯ್ ಅವ್ಲು ಎಂಕಲ್ನ ಊರ್ದಕಲ್ನ ಇತ್ತದ ಅಲ್ಪ ಓಲ್ ಅವು ಇತ್ತಿನ ಮಂಡ ಅವೇ ಬಾಗ ಬೀಚ್ ದ ನಿಯರ್ ಬೈಟ್ ಅವು ಲಾಡ್ಜ್ ಇತ್ತದ ಎಂಕಲೆ ಬಾಗ ಬೀಚ್ ಒಂಜಿ 3 ಕಿಲೋಮೀಟರ್ ಅಡಿತ್ತದ ಅಂಚೆ ಎಂಕಲೆಗ್ ಏನಾಂಡ್ ಬಾಗ ಬೀಚ್ ಅವು ಏರಿಯಾದಾದ ಅವ್ಲು ಏರಿಯಾಡ್ ಇರೆಗ್ ಇಂಚ ಪುರ ಇತ್ತೆ ಅವಿನಾಶ್ ಪನ್ಪಿನಾರ್ ದಾದ ಕಮೆಂಟ್ ಮಲ್ದೇರು ಫೋರ್ಟ್ ಮ್ಯೂಸಿಯಂ ಪುರ ಅವು ಪುರ ಇಚ್ಚಿ ಆ ಏರಿಯಾಡ್ ಕಾಲ್ ಇಪ್ಪುನೆ ಬೀಚ್ ಪಬ್ ಅವೇ ಪುರ ಇಪ್ಪುನ ಅಲ್ಪ ಸೊ ಅಂಚ ಎಂಕುಲು ಅಲ್ಪನೆ ಲೋಕಲ್ ಮುಲ್ತಾನ್ ಮಿಟ್ಟಿಗ್ ಬಾಗ ಬೀಚ್ಗ್ ಅಂಚ ಅಲ್ಪನೆ ತಿರ್ಗೊಂದಿತ್ತ ಸೊ ನೆಕ್ಸ್ಟ್ ಟೈಮ್ ಪೋನಾಗ ಫ್ಯಾಮಿಲಿ ದೊಟ್ಟು ಪೋನ ವೆಲ್ ಪ್ರಿಪೇರ್ಡ್ ಆದಿ ಪೋಡ್ ದಯಪಂಡ ಎಂಕುಲು ನೆಕ್ಸ್ಟ್ ಟೈಮ್ ಫ್ಯಾಮಿಲಿ ದೊಟ್ಟು ಪೋನ ಸ್ಕೂಟಿಡ್ ಪೋಪುಜಾತ ಸೊ ಎಂಕಲ್ನ ಮೇನ್ ಕಾನ್ಸೆಪ್ಟ್ ಗೋವಾ ತಿರ್ಗರೆ ಗೋವಾ ಎಕ್ಸ್ಪ್ಲೋರ್ ಮಲ್ಪರೆಗೆ ಇಪ್ಪುದಾತ ಸೊ ನಮ್ಮ ವೆಲ್ ನೋನ್ ಪ್ಲಾನ್ ಮಲ್ತೊಂದೆ ಪೋಪ ವಾವಾ ಪ್ಲೇಸ್ ಪೋಡು ಒಡೆ ಪೋಡು ಏನ ಕತೆ ಪಂದ್ ಒಂದು ಎಂಕುಲು ಆಕ್ಚುಲಿ ಫ್ರೆಂಡ್ಸ್ ಪೋತೀನಿ ಎಂಕುಲು ರೈಡಿಂಗ್ ಪೋಡ್ ಪಂದ್ ಪೋತೀನಿ ತಿರ್ಗೋಡ್ ಬಂದ್ ಎಂಕುಲು ಅಂಚ ಪೋತೀನಿ ಓಕೆನಾ ನೆಕ್ಸ್ಟ್ ಟೈಮ್ ಬೇಗಡು ಪೋಡೆ ಎಂಕಲ್ನ ಒಲೆತೊಂತು ಅಂದ ನೆಕ್ಸ್ಟ್ ಟೈಮ್ ಯಾನ್ ಒರಿಯೆ ಪೋಪಿನ್ ಗೋವಾಗ ಏರ್ಲ ಬರ್ಪಿನ್ ನಿಕುಲು ಎಲ್ಲ ಎನ್ನ ಲೆಕ್ಕ ಜವನೀರ್ ಇರ್ಲಿತ್ತಿದ್ದ ಬರೋಲಿ ಯಾವ ನಾನ್ ಕಲಿಸ್ತೇನೆ ಜವನೀರ್ ಇತ್ತಿದ್ದ ಬಲ್ಲಿ ಪ್ರಾಯ ತಿರ ಉರ್ಚಿ ಪಾಡ್ದಿರ ವಿಡಿಯೋ ದಾಪಂಡ ಗೋವಾ ಒಂದ್ ಸೈಡ್ ಮಾತ್ರ ತೂತೀನಿ ಕುರನ್ ಸೈಡ್ ಇಜ್ಜಿ ಎಂಕಲೆ ಪುರ ಅವ್ ಗೊತ್ತಿಜ್ಜಿ ಕುರನ್ ಸೈಡ್ ಅಂಚೊಂಡು ಮೂಲ ಇಂಚೊಂಡು ಎಂಕುಲ ಎಂಕಲ್ನ ಮೇನ್ ಕಾನ್ಸೆಪ್ಟ್ ಇತ್ತೀನಿ ಒಂಜಿ ಪೊರ್ಲುಡ್ ಒಂಜಿ ರೈಡಿಂಗ್ ಆವು ದಯಪಂಡ ಒಂಜಿ ಸ್ಕೂಟಿಡ್ ಆತ ದೂರ ಪೋವೋಡು ಆಯ್ಬೊಕ್ಕ ಎಂಕುಲ್ ಅವ್ಳು ಪೋಯ್ನಾನಿ ಎಂಕಲ್ ಫುಲ್ ಟಯರ್ಡ್ ಅಂಡ್ ಇಡೀ ದಿನ ಜಪ್ತ ನೆಕ್ಸ್ಟ್ ಡೇ ಎಂಕುಲ್ ಪೋಯ್ನೆ ಒಂಜಿ ಬಾಗ ಬೀಚ್ ಮುಲ್ತ ಅನ್ಬಿಟ್ಟೆ ಆಯ್ತಾ ನೆಕ್ಸ್ಟ್ ಡೇ ಸೀದಾ ಇಲ್ಲ ಬರ್ತೀನಿ ತಿರ್ಗಿನೇ ರಡ್ ಪ್ಲೇಸ್ ಎಂಕಲ್ನ ಕಾನ್ಸೆಪ್ಟ್ ಇತ್ತೀನಿ ಸ್ಕೂಟಿ ರೈಡಿಂಗ್ ಪೋಡು ಅಂತ ನೆಕ್ಸ್ಟ್ ಕಮೆಂಟ್ ಅವು ಗೋವಾದ ವಿಡಿಯೋಡೆ ಜೀತ್ ಪಂಟ್ ಪಾಡ್ದೇರು ಸಮ ನೆರ್ಲೆ ಅವೇ ಅರಿಗು ನನ್ನ ಫ್ರೆಂಡ್ಸ್ ನೊಟ್ಟಿಗು ಟೆಂಪಲ್ಸ್ ಮಾತ್ರ ಪೋವಡ್ ಗೋವಾ ಕೇರಳ ದೂರಲ ಪೋರೆ ಬುಡೋಡ್ಚಿ ಅವೇ ಯಾನ್ ಆಕ್ಚುಲಿ ಉಂಡತೆ ಯಾನ್ ಆಕ್ಚುಲಿ
ಎಂಗ್ ಫ್ರೆಂಡ್ ಸರ್ಕಲ್ ಬಾರಿ ಕಮ್ಮಿ. ಯಾನ್ ಕಾಲೇಜ್ ಆವಡ್ ಯಾನ್ ಇತ ಮುಟ್ಟಲ್ಲ ಏರೆಲ್ಲ ಎನ್ನ ಫ್ರೆಂಡ್ಸ್ ನಕಲೇನ್ ದಿವೊಂದು ಜನಕ. ಐ ಮೀನ್ ಯಾನ್ ಏರ್ಡಲ್ಲ ಕಾಂಟ್ಯಾಕ್ಟ್ ಇಡ್ಲ ಇಚ್ಚಿ ಎನ್ನ ಇತ್ತೆಗ್ಲೆ ಎನ್ನ ಮೊಲೆ ಗೊತ್ತುಂಡು ಮೂಲ 5 ವರ್ಷ ಇಂಟು ಒಂದುಲ್ಲ ನಾನು ಎಂಕ್ ಏರನಾಳ ಕಾಲೇಜ್ ಫ್ರೆಂಡ್ಸ್ ಉಂಡ ಅತಿ ಯಾನ್ ಇನಿ ಮುಟ್ಟ ಅವಡೆಲ್ಲ ಫ್ರೆಂಡ್ಸ್ ನೋಡಿ ತಿರ್ಗಾರೆ ಪೋತೆನಕೇನು ಅವು ಎಂಕಲ್ನ ಏನ ಪಂಡ ವರ್ಷಲ ಒಂಜಿ ಎಂಕಲ್ಲ ಸೀಸನ್ ಇಪ್ಪುನ ಟೈಮ್ ಒಂಚಿ ಲಂಚ್ ಪೋರೆ ಸೊ ಆಫ್ ಸೀಸನ್ ಇಂಚ ಪೂರಕುಲು ಎಂಕಲ್ಲ ಟೀಮ್ ಮೇಟ್ ದಕುಲು ಸೇರ್ದು ಒಂಜೋಡೆಲ್ಲ ತಿರ್ಗಾರೆ ಪೋಪಿನ ಒಂಜಿ ರೂಲ್ಸ್ ಇತ್ತಂಡು ದುಮ್ಮುಡ್ದಿಂಚಿ ಅವಲ ಈ ಕೊರೋನಾ ಬತಿ ಬೊಕ್ಕ ಅವಲ ಇಜ್ಜಿ ಕ್ಯಾನ್ಸಲ್ ಆಂಡ್ ಅವು ಪಂಡ ಆತ ಏರ್ಲ ಪ್ಲಾನ್ ಮಾಡ್ತಿದ್ದೆ ಅಂಚ ಈ ಸತಿ ಒಂಜಿ ಎತ್ತೋ ವರ್ಷ ಬೊಕ್ಕ ಒಂಜಿ ಪ್ಲಾನ್ ಮಾಡ್ತಿದ್ದು ಪೂರ ಎಂಕಲ್ಲ ಟೀಮ್ ಮೇಟ್ ದಕುಲು ಒಟ್ಟು ಸೇರ್ದು ಅಂಚ ಪೋಯಿ ಆ ವಿಷಯ ನನ್ನ ವರ್ಷಲ ಪೊಪ್ಪ ಆ ವಿಷಯದ ಆರು ಮಸ್ತ್ ಇನೋಸೆಂಟ್ ಅವೇ ನಿಕಲೆಕ್ಕತ್ ಅಂಚತ್ಯ ವರ್ಷ ನನ್ನ ಪಂಡ ಗೋವಾಗತ್ ನೆಕ್ಸ್ಟ್ ಇಯರ್ ಓಲ್ಲ ಗೋಲ್ಡನ್ ಟೆಂಪಲ್ ಅಂಚಪುರ ನಿಕಲೆಕ್ಕ ಏನ ನನ್ನ ಗೋವಾ ಇಜ್ಜಿ ಏ ಕ್ಯಾನ್ಸಲ್ ನನ್ನ ನಿನ್ನೊಟ್ಟುಗ ಯಾರ್ಲ ಇಲ್ಲ ವಿನಿಶ್ಲ ಯಾನು ಮೇಕಪ್ ಮಲ್ದಿತ್ತೆ ಮೇರೆಗೆ ಗೊತ್ತುಂಡೆ ಕಲ್ಪನಾ ಪಾರ್ಟ್ 3 ಮಲ್ದಿತ್ತೆ ಮೊರಲಿ ಗೊತ್ತುಂಡ ಅವ್ ಮೇಕಪ್ ದ ವಿಡಿಯೋ ಗೋರಿ ಪಾಡ್ದೇರೆ ಪಾಪ ಪವಿತ್ರ ಪಂದ್ ಆರ್ ಏನ ಪಾಡ್ದೇರೆ ಪಂಡ ಮದಿಮೆ ಪೂರ ನನ್ನ ಪೋಲಿ ಅತ ನಿಕುಲೆ ಪಂದ್ ಪಾಡ್ದೇರು ಅಂದ್ ನಿಕುಲು ಪಂಡ ಯಾನ್ ಬರೋಲಿ ಅವು ಬಿಡುದ್ ನಿಕುಲ್ ಲೆಪ್ಪಂದಿನ ಮದಿಮೆ ಬರ್ರ ಐಕೆ ಏನಾಯ್ತ ನೆಕ್ಸ್ಟ್ ಒಂಜಿ 4-5 ಡೇಸ್ ವಿಡಿಯೋನೇ ಮಲ್ತಿಜ್ಜಿ ಬೊರ್ಚಿ ನಿಕುಲು ಎನ್ನೊಡ್ಚಿ ನನ್ನ ಓ ಆರೊಂಜಿ ಯೂಟ್ಯೂಬರ್ ಮಾರೆ ಆರೆನ್ ಎತ್ತುಂಡದಲ್ಲ 10,000 20,000 ಕೊರೋಡಾವ್ ಬಂದು ಎಂಕ್ ಒಂಜಿ ಪೈಸಾ ಕೊರ್ಪಿನ್ ಬರ್ಸಿ ಯಾನ್ ಧರ್ಮ ಮೇಕಪ್ ಮಲ್ತು ಕೊರ್ಪೆ ನಿಕಲ್ನ ಬ್ರೈಡ್ ದಾಲ ಎತ್ತುಂಡ ಎನ್ನ ಕೈಕ್ ದೀಲೆ ಯಾನ್ ಗೊಂಬೆ ಮಲ್ತು ಕೊರ್ಪೆ ಎಂಚ ಅಕುಲ್ ಒಂಜಿ ರೂಪಾಯಿಲ ತಗೊಳುದಿಲ್ಲ ಅಂತ ಅಂದ್ರು ಕೂಡ ನಾನು ಒಪ್ಪಲ್ಲ ಅದಕ್ಕೆ ಮುಗುಲ್ಪುರ ಹೆಂಗ್ ಕೂಡ ತಗೊಳ್ಳೈತ ಈ ಉಂದೆ ಪುಡದ ದಾದ ಛದ್ಮವೇಷ ಸ್ಕೂಲ್ ಪುರ ಆಟದ ವೇಷ ಭೂತದ ವೇಷ ಮಧ್ಯಮೆಗೆ ಬ್ರೈಡಲ್ ಚೂರ್ಲ ಸೂಟ್ ಹಾಪುಜಿ ಸರಿ ಬಾರಿ ಮೆಸೇಜ್ ಬಲ್ತೆ ಐಕ ಪೂರ ಸೂಟ್ ಏರೆಗಾಂಡ್ಲ ಭೂತದ ವೇಷ ಪಾಡ್ರೆಗಿತ್ತಂಡ ಒಳ್ಳೆ ಪೋಲಿ ಅಂಡ್ ಐಟ್ ಓರಿ ಎಂಕ್ ಕೆಟ್ಟ ಗರ್ವ ಬತ್ತೀನಿ ಎಂಕ್ ದಾದ ಗೊತ್ತುಂಡೆ ಆರ್ ಆಶಾ ಬಂಗೇರ ಪಂದ್ ಆರ್ ಆಕ್ಚುಲಿ ಮೇಡಮ್ ಬಾರಿ ಎಡ್ಡೆಲ್ಲ ಇರ್ತೋ ಜೋಡು ಪಂಡ ಮನಸ್ಸಡ್ ಆರ್ ಏನ ಕಮೆಂಟ್ ಮಾಡಿದ್ರು ಸೂಫ್ರಮ್ ಸೋರ್ದು ಜಾಸ್ತಿ ಕಾಮಿಡಿ ಉಂಡು ಆ ಮೇಕಪ್ ದ ವಿಡಿಯೋ ಪಂದ್ ಪಾಡ್ದೇರು ಆಡ ಯಾನು ನೇನು ಒಪ್ಪುಜಿ ಈ ಒಪ್ಪುವನ ಯಾನ್ಲ ಒಪ್ಪುಜಿ ನಿಕುಲ್ಪುರ ಸೂಫ್ರಮ್ ಸೋ ಒಂಜಿ 3 ಗಂಟೆದ ಪಿಕ್ಚರ್ ತೂವರೆಗೆ ಅವ್ರು 1,00,000 ಕೋಟಿ ಜನ ಸೇರುವಾರು ಒಂಜಿ ಸೂಫ್ರಮ್ ಸೋರ್ದು ಜಾಸ್ತಿ ಕಾಮಿಡಿ ಉಂಡು ಪನ್ನಗ ದಾಯಿಗ್ 10,000 ಮಿತ್ ಜನ ತೂಪು ಜರವೇನು ಪನ್ಲೆ ಕೊರ್ಲೆ ಉತ್ತರ ನೆಕ್ ಕೊರಡೆ ನಿಕುಲು ಐಟ್ ಒಂಜಿ 3 ಗಂಟೆದ ಐಟ್ ನಿಕಲೆಗ್ ಅವ್ಲು ಒಂಜಿ ಅರ್ಧ ಗಂಟೆ ಪದ್ಯೊಡೆಗೆ ಎಪ್ಪೇರು ಅವಾಯಿ ಬೊಕ್ಕ ಒಂಜಿ ಅರ್ಧ ಗಂಟೆ ದಾದ ಬೋರಿಂಗ್ ಗೆಪ್ಪೇರು ತೂವರೆ ಬೊಪ್ಪಿನ 1.5 ಗಂಟೆ 2 ಗಂಟೆ ದಾವೆನ್ ತೂವರೆಗೆ 1,00,000 ಕೋಟಿ ಜನ ಸೇರುವಾರು ಫಿಲ್ಮ್ ತೂವರೆ ಅದ ನಮ್ಮ 30 ಮಿನಿಟ್ಸ್ ದ ವಿಡಿಯೋ ಫುಲ್ ಕಾಮಿಡಿ ಅವು ಮಿನಿ ಅವೇನ್ ಥಿಯೇಟರ್ ರಿಲೀಸ್ ಮಾಡ್ದಂಡ ಅವು ಹಿಸ್ಟೋರಿಕಲ್ ರೆಕಾರ್ಡ್ ಜಾಸ್ತಿ ಅವು ತೂಲೆ ಅವೆ ಲಾಯ್ಕೊಂಡು ಮೇಕಪ್ ದ ವಿಡಿಯೋ ಮಸ್ತ್ ಕಮ್ಮಿ ಜನ ತೂತೇರ ಅವೇನ್ ನೆಕ್ಸ್ಟ್ ಕೂಡ ಐಟುವರೆ ಎಂಕ್ ಗಮ್ಮತ್ ಮಲ್ದಿ ಯಾನ್ ಮೇಕಪ್ ಮಲ್ದಿರೇ ಬಾರಿ ಒಂಜಿ ಬಗ್ಗುಡು ಐಟ್ಲ ಕೂಡ ಒಂಜಿ 4-5 ಜನ ಹೇರ್ ಸ್ಟೈಲ್ ಮಲ್ಪೊಡಿತ್ತಡಿಗೆ ಹೇರ್ ಸ್ಟೈಲ್ ಮಲ್ಪೊಂದು ಸೇಮ್ ಎಂಕ್ ಕರೆಂಟ್ ಶಾಕ್ ಎಂಚ ಇಮ್ಯಾಜಿನ್ ಮಲ್ಪೊಲಿ ಎಂಕ್ ಎಲ್ಲ ಮಲ್ಪೊಡಿತ್ತಡಿಗೆ ಹೇರ್ ಸ್ಟೈಲ್ ಮಲ್ಪೊಂದು ಸೇಮ್ ಎಂಕ್ ಕರೆಂಟ್ ಶಾಕ್ ಎಂಚ ಇಮ್ಯಾಜಿನ್ ಮಲ್ಪೊಲಿ ಎಂಕ್ ಅವು ಯಾನ್ ಅವು ಆಕ್ಚುಲಿ ವೈಶುನ ಆಸೆ ಅದಿತ್ತ ಐಕಾಲಿ ಏನಕ ಮಲ್ಪ ಐಕ್ಲ ಅವರಿ ಮೆಸೇಜ್ ಬಂದ ಅಯ್ಯೋ ಬಟ್ರೆ ತೆಲ್ತು ಸಾಕಂಡು ವೈಶು ಈರ್ನ ಆಸೆ ಸೂಪರ್ ಹೇಗೆ ನಾನ ಇಂಚಿನ ಆಸೆ ಬರ ದಿವೋಡ್ತಿ ಬಾರೆ ಇಜ್ಜಿ ಮಾರೆ ಅವನ್ ಎಂಕು ನೈಟ್ ಮೇರ್ ಆದ ಪೋಕಿ ಬೊಕ್ಕ ವರಮಹಾಲಕ್ಷ್ಮಿ ಪೂಜೆಗ್ ಯಾನ್ ಆಕ್ಚುಲಿ ಊರೊಡಿತ್ತೆಚ್ ಅಂಚ ಮೆಗ್ಗೆಲ್ಲ ಬುಡದಿಲ್ಲ ಕಡ ಬಿಡ್ತೆ ಒಡೆಗ್ ಮಾಮಿನಿಲ್ಲ ಕುಂಬ್ಳೆ ಸೊ ಅಡೆ ಕುಂಬ್ಳೆ ಮೊಕುಲು ಅಡೆಗ್ ಅವ್ಲು ದೇವಸ್ಥಾನ ಪುರ ಪೋತೆ ಅಲ್ತೈಕ್ ಒರಿ ಕಮೆಂಟ್ ಮಲ್ದೇರು ದಾದ ಪಂಡ ಹಸ್ಬೆಂಡ್ ಯಾಕೆ ನಿಮ್ಮ ಒಟ್ಟಿಗೆ ಅಮ್ಮನ ಹೌಸಿಗೆ ಬರಲ್ಲ ಹಸ್ಬೆಂಡ್ ವೈಫ್ ಒಟ್ಟಿಗೆ ಟೆಂಪಲ್ ಗೆ ಹೋಗ್ಬೇಕಲ್ವಾ ಅಂತ ಅಂದ ಐಟ್ ಆಕ್ಚುಲಿ ದಾಲ ಬೇತೆ ಅರ್ಥ ಇಜ್ಜಿ ಯಾನ್ ಪಂಡ
ಯಾನ್ ಪಂಡ ಊರುಡು ಹೆಚ್ಚಾದ್ ಇಪ್ಪುಜಿ ಪಂಡ ಇಂಚ ಡೆಕೋರೇಷನ್ ಅಂಚ ಬಂದು ದೂರ ದೂರ ಓಡೆಲ್ಲ ಇಂಚ ಪೋರ್ ಎತ್ತಂಡ ಯಾನ್ ಆಕ್ಚುಲಿ ಮೋಲ್ಡ ಪನ್ಪಿನಿ ಈ ಪೋಪಡ ಪೋ ಮೂಲ ಇಲ್ಲಾಡ್ದಾದ ಮಲ್ಪ ರಡ್ ಮುದ್ದಿನ ಒರ್ತಿಯ ಕುಲ್ಲೋಡತ ವಿನಿಶ್ ಶಾಲೆ ಪುರ ಪೋಪೆ ಬೋರ ಪುಂಡ ಆಯಗ್ ರಜೆ ಎತ್ತಂಡ ಪೋಪುಂಡ ಪೂದ್ವಲ್ಲ ಇಲ್ಲಾಗ ಅಮ್ಮನ್ಲ ತು ಯಾರು ಒರಿಯೇ ಎಪ್ಪುನತ ಮೊಲ್ನ ಆಕ್ಚುಲಿ ಅಮ್ಮ ಒರಿಯೇ ಎಪ್ಪುನು ಒರ್ತಿಯೇ ಎಪ್ಪುನಾರ ಇಲ್ಲಾಡ್ ಅಂಚ ಪಾಪ ಅರೆಗ್ಲ ಪಕ್ಕ ಇಡೇ ಬತ್ತು ಪೋಡ್ ಬಂಡ ಅರೆಗ್ಲ ಪಾಪ ಕಷ್ಟ ಅರೆಗ್ಲ ಪಂಡ ಒರ್ತಿಗೆ ಆತು ದೂರ ಬರೋಡತ್ತ ಈಗ ಮೊಲೆಗಾನೆ ಪನ್ಪಿ ನಿಕ್ಕಾಣ ಒಂಚೂರು ಟ್ರೈನ್ ಇಡ್ಪುರ ಅಂಚಿ ಇಂಚಿ ಪೋರೆ ಪುರ ಗೊತ್ತಾಪುಂಡು ರಪ ರಪ ಪೋಪಡ ಪೋದ್ ಬಲ್ಲ ಬಂದ ಅಂಚೆ ಮೊರನ್ಲ ಮುಕ್ಕುಲ ಅಂಚೆ ಪೋದ್ ಬೈದ್ದೀನಿ ಅದ ಕರಿಮಣಿ ಪಾಡುವೆರಾ ಬಂದೋರಿ ಕೇಳ್ತೇವೆ ಅವು ಕರಿಮಣಿ ಅತ್ತು ಕರಿಮಣಿ ಲೆಕ್ಕನೆ ತೋಜುಂಡು ಅವು ಬ್ರೌನ್ ಕಲರ್ ದ ಮಣಿ ತಿಕ್ಕೊಂಡು ಅವು ಆಕ್ಚುಲಿ ಅವು ದುಂಬು ಕರಿಮಣಿ ಆತಿತ್ನಲ್ಲ ಈಗ ಮಣಿಗೆತ್ನ ಅಂದ್ ಅವು ದುಂಬು ಆಕ್ಚುಲಿ ಕರಿಮಣಿ ಅವು ದುಂಬು ಕರಿಮಣಿ ಇತ್ತಂಡು ಬೆತ್ತು ಎನ್ನ ಅಪ್ಪ ತೀರಿದ್ ಬೆತ್ತು ಅವು ಕರಿಮಣಿ ಗೆತ್ತತ್ತು ಅವು ರಡ್ ತಾಳಿ ಬೊಕ ನಾಲ್ ಗುಂಡು ಬರ್ಪುಡತೆ ಅವು ಆತು ಸೆಟ್ಟನ್ ಗೆತ್ತೇರ್ ಗೆತ್ತದ ಚೈನ ಇಂಚ ಜಾಯಿಂಟ್ ಮಲ್ದೇರ್ ಅಂಚ ಒಂದ್ ಚೈನ್ ಲೆಕ್ಕ ಆತ ಅಂಚ ಅತ್ತು ಅವು ಮಿಡ್ಲ್ ಕರಿಮಣಿ ಬರ್ಪುಂಡತ್ತ ಅವೇನ ಗೆಪ್ಪೇರ್ ಗೆತ್ತತ್ ಅವ್ ಬ್ರೌನ್ ಕಲರ್ ದ ಮಣಿ ಅವು ದೂರದ್ ಎಂಕ್ಲೆಗ್ ಅವು ಸೇಮ್ ಕರಿಮಣಿ ಲೆಕ್ಕನೆ ಪಾಡ್ದೇರ್ ಚೌತಿದ ವಿಡಿಯೋ ಬರುವ ವರ್ಷ ಗಣೇಶನ ಹಬ್ಬಕ್ಕೆ ಪುಟ್ಟ ಗಣೇಶ ಬರಲಿ ಬಂದ್ ಬರುವ ವರ್ಷ ಈ ವರ್ಷನೇ ಬರ್ಪಿ ವರ್ಷ ಉಂಡ ಕಾಬಾರಗಿಜ್ಜಿ ನೀರು ಕರೆಕ್ಟ್ ಗೆಸ್ ಮಲ್ತಾರ ಅವೇ ಈ ವರ್ಷನೇ ನಮ್ಮ ವೈಶು ಅಪ್ಪೆ ಆಯುಲ್ ಈ ವರ್ಷನೇ ವಿಶು ಅಮ್ಮೆ ಆಯರು ಅಮ್ಮೇರು ಮರ್ಯಾದುಂಡ ಅಮ್ಮೇರೆಗ್ಲ ಆಶಾ ಕೋಟಿಯ ನಾರ್ ಕುಡಂಜಿ ಪಾಡ್ದೇರು ಎಕ್ಕಡ ಆಶಾ ಬಂಗೇರ ಅಂತ ಆರೊಂಜಿ ಆಶಾ ಕೋಟಿಯನ್ ಬಂದ್ ಬಾರ್ದೇರು ನಿಮ್ಮ ಮಾತು ವಿಶು ಭಟ್ರನ ಪರಿಚಯ ಹೇಗೆ ಆಗಿದ್ದು ಮಾತಲ್ಲ ನಿಮ್ಮ ಮತ್ತು ಅವೇ ನೀವು ರಿಲೇಟಿವ್ಸ್ ಬಂದ್ಕೆ ಎಂದೇರೆ ಐತ ಒಂಜಿತ್ತೆ ಬುಟ್ಟು ಯಾಪ ರಟ್ಟು ಮಲ್ಪೋಡ್ ಬಂದೆ ಹೆಂಗ್ ಗೊತ್ತ ಜನಕುಲ್ ಕೇನೋಡು ಅವೇನು ಕೇನ್ನಾಗ ಹೆಂಕುಲ್ ಕುಡೊಂಜಿನ ಪಂಡ್ರೆ ಗೊತ್ತಾಪ ಇತ್ತೆ ಆರ್ ಪಾಪ ಓರಿ ಕೇಂದೇರು ಬೇತೇರೆಗ್ಲ ಬರ್ಚಿ ಆರ್ ಓರಿ ಪಾಪ ಕೇಂದೇರು ಅಂಚ ಜನಕುಲ್ ಪುರದಾದ ನಿಕಲ್ನ ಲವ್ ಸ್ಟೋರಿ ದಾದೆ ಏತು ವರ್ಷದ ಲವ್ ಸ್ಟೋರಿ ಎಂಚ ತಿಕ್ಕಿನ ಅವುಪುರ ನಿಕುಲ್ ಕೇನೋಡು ಹೆಂಗಳ್ಳ ಕೇನ್ನಾಗ ಹೆಂಕುಲ್ ಪಾಡೋಡು ನೀವು ಕ್ವಶನ್ ಪಾಡೋಡು ನಿಕುಲ್ ಖಾಲಿ ಗಮ್ಮತ್ ಮಲ್ಪುನು ತೆಲ್ಪುನ್ ಪತ್ತುನ್ ಜೆಪ್ಪುನ್ ಮಂಡಾಪುಡ ಎಂಕ್ಲೆಗ್ಲ ಒಂಜಿ ಆಪರ್ಚುನಿಟಿ ತಿಕ್ಕೊಂಡು ಎಂಕ್ಲೆಗ್ಲ ವಿಡಿಯೋ ಪಾಡ್ರೆಗ್ ಅಂದ ಅವೇ ಇತ್ತೆ ಮೇಯ್ನ್ ಅದೊಂದು ದಾದ ಗೊತ್ತುಂಡೆ ಒಂದು ಸೀರಿಯಸ್ ಆದ ಪಾತ್ಯರ್ನು ಯಾನಿತ್ತ ದಾದ ಪಂಡ ಒಂಜಿ ಏರ್ ಅಂದ್ ಗೊತ್ತೇಜಿ ಮಾರ ಸಾರಿ ನೆಡ್ತೀನಿ ಕಮೆಂಟ್ ನಾಯಿ ನೆರ್ಲೆಕ್ಕ ನೆಡ್ತೇವೆ ನಾಯಿಗ್ ನೆರ್ಲೆಕ್ಕ ಏರೆಗ್ ಪಾಪ ಒಂಜಿ ಮೋಕಿದ ಮೆಗ್ಗಿಯಾಗ ನೆಡ್ತೀನಿ ಡಿಂಗ ಭಟ್ರೆಗ್ ಆರು ಮೂಲೆ ಉಳ್ಳೆರು ಅರ್ನಟನೆ ಪಾತೆರ್ಗ ಅರ್ದಾದ ನಿಯಾ ಶೆಟ್ಟಿ ಬಂದ್ ಬಲ ವಿನಿಶ್ ಈ ಹೇಳ್ತೇನೆ ಉತ್ತರ ಕೊರೋಡು ಈ ದಾದ ಬಂತ ಉತ್ತರ ಕೊರು ಯಾನಿ ಕ್ವಶನ್ ಬಂಪೆ ಅರ್ದಾದ ಕಮೆಂಟ್ ಬಾರ್ದೇರು ಬಂದು ಈ ಚುರಾಂಚು ಇಡವಲ್ಲ ಇತ್ತ ವಿನಿಶ್ ನ ಆಗಮನ ಅಂಡ್ ಅಂಕಲ್ ಮಲ್ಲ ಎಬ್ಬುಲಿ ವೈ ದ ಹೆಲ್ ವಿನಿಶ್ ಈಸ್ ಶೌಟಿಂಗ್ ಆನ್ ವೈಶು he does not have manners. He also makes ಏನ ಬರೀತೀರ ಅದು ಅರ್ಥ ಆಲಮನಿ ನೆಡ್ತೇವೆ. He also makes anguish face while talking to Vaishu. Vinish, please show some respect to Vaishu. She is your attige. ಗೊತ್ತಾನಾ? ಇದನ್ನೇ ಮೊಕ್ಕೆಗೆ ಸೋಯ್ ಕೊಪ್ಪನಾನೆ ರೆಸ್ಪೆಕ್ಟ್ ಏನೆನ್ನ ಅಣ್ಣೆಗೆ ಅಟ್ಲ ಹೆಚ್ಚು ರೆಸ್ಪೆಕ್ಟ್ ಕೊಪ್ಪನಾನೆ ಮೊಕ್ಕೆಗೆ ಸಿದ್ದಿಗಾರೆ ಮೊಕ್ಕಲು ಸೂಪರ್ ಎನ್ನ ಒರಿಜಿನಲ್ ಲೈಫ್ ಎಂಗುಲು ಇಪ್ನಾನೆ ಇಂಚ ಅಂದಿ ನಿಕುಲ್ಪುರ ಏನು ಗೊತ್ತುಂಡೆ ಇರುವ ನಿಮಿಷ ಪಾಪ ವಿನಿಶ್ ಒಂಜಿ ವಿಡಿಯೋ ತೂದಿಪ್ಪಾರ ನಿಕುಲು ಆಂಡ ದಿನತ 24 ಗಂಟೆ ಇರುವ ನಿಮಿಷ ನಾಯಂತ ನಿಕುಲು ಎಂಚ ಅಂಚ ಬಂಡಾರ ಅಂದ ಆಯ್ಕೆ ಏನೊಂದಿಲ್ಲ ಅವಳು ಮ್ಯಾನರ್ಸ್ ಜೀವನ ಎಂಚ ಬಂಡಾರಿ ಇದೆ ಅನ್ನು ಈ ಪಾ ನೋಡಿ ಯಾರೇನ ಬಾತಿಯ ಐಕ್ಲ ಕೂಡ ಆರ್ ಪಾಪ ಸಂಜನಾ ಪೂಜಾರಿ ಬಂದ ಆರ್ ಲೈಕ್ ಎಸ್ ಇವನ್ ಐ ಕಮೆಂಟೆಡ್ ದ ಸೇಮ್ ಫಾರ್ ಸೆವರಲ್ ವಿಡಿಯೋಸ್ he has no manners. He is almost 13-14 years and still acting like a kid. No manners at all. Padde neku dada uttara attu mare engul dada malpodu mare angry maltunda angry
ಇವನೊಬ್ಬ ತುಂಬಾ ಆಂಗ್ರಿಯಲ್ಲಿ ಇದ್ದಾನೆ ಅಂತ ಕಮೆಂಟ್ ಮಾಡುವರು ಕಾಮಿಡಿ ರಿಟ್ನ ಬಾಲೆನ ಲೆಕ್ಕ ಎಂಕಲ್ ದಾರ ಅಂಪೋಡು ಪನ್ಲೆ ನಿಂಕುಲೆ ಒಂದು ಪಾಪ ಎಂಕಲ್ನ ವಿನಿಶ್ನ ಒಂದೊಂಜಿ ಬೇನೆ ನಿಕುಲ್ ಪೂರ ಇಂಚ ಕಮೆಂಟ್ ಪಾಪ ಆಯಾಗ ಮಲ್ತಾಡ ಇದಾದ ಗೊತ್ತಂಡೆ ಇಂದೆ ಯಾನ್ ಒಂಜಿ ಪನ್ಪ ಐತೆ ನಮ್ಮ ಕಾಂಡಲ ಒಂಜಿ ಬುದ್ಧಿ ಬರ್ಪುಂಡು ಏನ ಪಂಡ ಎಂಕ ಅವಳಿತೆ ವಯಸ್ಸುಗ ಅವಳು ಒಂಜಿ ಬುದ್ಧಿ ಬರ್ಪುಂಡು ಪಂಡ ಆ ವಿಡಿಯೋದ ಎದುರುಡು ಆ ಇಂಚ ಪಾತೆರೆ ಬಲ್ಲಿ ಆ ವಿಡಿಯೋದ ಎದುರುಡು ಅಂಚ ಮಲ್ಪರೆ ಬಲ್ಲಿ ನಮ್ಮ ಪೂರ ಒಂಜಿ ಮೆಚೂರ್ಡ್ ಮೈಂಡ್ ಆಂಡ ಒಂಬೇದಾದ ಗೊತ್ತಂಡೆ ಆಯಾಗ ಅಂಚ ಪೂರ ಆತ ಥಿಂಕಿಂಗ್ ಮಲ್ಪರೆ ಜಾಯದಾದ ಪಂಡ ಆಯ್ ಆಕ್ಚುಲಿ ಸ್ಕ್ರೀನ್ ಡೇ ಪೂಜೆ ఆయన పడు దాదా బేలే మంతుంది పిలమ ಒಂಜಿ ರಪ್ಪ ಬರ್ಬ ವಿನಿಶ್ ఒక దాదా ಎಂಚಿನ ಕತೆ ಪಂದ ಇಂಚ ವಿಡಿಯೋ ಮಲ್ಪ ಅದಕ್ಕೆ ನ್ಯಾಚುರಲ್ ಅದಿಪ್ಪುನ್ ಅವು ಬಿಡ್ದು ವಿಡಿಯೋಗೋಸ್ಕರ ಅಂಚ ಮಲ್ಪುನು ಇಂಚ ಅವು ಪಾತೆರನ್ ಬರ್ಸಿ ಆ ಇಲ್ಲಡ್ ನಿಜವಾದ ಎಂಚ ಎಪ್ಪುವೆ ಅಂಚನೆ ಎಪ್ಪುವೆ ಅವು ಇಲ್ಲಡ್ ಎಂಕಲೆಗೆ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು ನಿಕಲೆಗೆ ಅವು ಒಂಚೂರು ಅಂಚ ತೋಜುಜಿ ಗೊತ್ತಾಂಡೆ ವಿಷಯ ಆತೆ ಬೊಕದಾಲ ಇಚ್ಚಿ ಆತ ಅವು ಅಕಲ್ಡ ಪನ್ ಇಜ್ಜಿ ಯಾನ್ ಎನ್ನ ಅಕ್ಕಗ ಮಸ್ತ್ ರೆಸ್ಪೆಕ್ಟ್ ಮಲ್ಪುವೆ ನಿಕುಲು ತಪ್ಪಾದ ಕಮೆಂಟ್ ಮಲ್ತೊಂದುಲ್ಲಾರ ಪನ್ ಅಕಲೆಗ್ ಅಂದ್ ಇತ್ತ ಮುಟ್ಟ ಏರ ಏತ ಜನ ಉಂಡತ್ತೆ ಏನೇ ತೂತ ಕುದ್ದತ್ತೆ ಏತ ಜನ ಇಲ್ಲರ್ತ ಪಿದಿ ಬಾಡುವೇರ ಅನ್ನ ಅಕ್ಕನ ಅಮ್ಮನ ಉಂದು ಜಾಸ್ತಿ ಆಡುವೆ ಮಗ ಈತ ಎಕಲೆ ಡಿಸೈಡ್ ಮಾಡುದು ಬಂದ ಆಯ್ ಒಡೆಗ పోయి ಆಯ್ ಬಂದತ ಆಯ್ ಒಲ ಇತ್ತದೋಡು ದಾನ ಮುಲ್ ಪಡಿದ್ರಿಡೆ ಇರ್ಲಿ ನಲ್ಲ ಆಯ್ ಈ ಪ್ರಾಯಗೆ ಚಂದ್ರಲೋಕ ಪೋತೋಡು ಬರದಿ ಸೈತಿಷ್ಣ ಕಲ್ಲೊಟ್ಟು ಐತೆ ಫೈನಲ್ ಅದ ನಮ್ಮ ಬರ್ಕ ಲಾಸ್ಟ್ ಒಂಜಿ ಟಾಪಿಕ್ ಇದು ವೈಶುನ ದಾಯಗ್ ನಮ್ಮ ಪೂರ ಕಂಗ್ರಾಚುಲೇಷನ್ ಪನ್ನದಿಲ್ಲ ವೈಶು ಅಪ್ಪಾಯಲ್ ಪನ್ನದಿಲ್ಲ ದಾಯಗ್ ವಿಷಯದ ಪಂದ್ ಎಂಕುಲ್ ಕ್ಲಿಯರ್ ಆದ ಪನ್ಪತಿಲ್ಲ ನಿಕುಲ್ ದಾಯಗ್ ಎಂಕುಲ್ ಲಾಸ್ಟ್ ರೀತಿ ಮಾಡ ನಿಕುಲ್ ಇನಿ ಲಾಸ್ಟ್ ಮುಟ್ಟ ತೂವೋಡು ಅರ್ಧಡ್ ಪೋರೆ ಬಲ್ಲಿ ಬಂದೆ ಇಂಚ ಮಲ್ದಿನಿ ಎಂಕುಲ್ ಅದ ಆಂಡ ಒಂದೇನ್ ರೀತಿ ಪನೋಡ್ ದುಂಬುಲ ಆತೆ ನಿಕುಲು ಸಬ್ಸ್ಕ್ರೈಬ್ ಬಟನ್ ಒಂಜಿ ಒತ್ಲೆ ಒತ್ತಂದೆ ಕುಲ್ಲೊಡ್ಚಿ ದಾಯಪಂಡ ನನ್ನ ಇಂಚನೆ ನನೈತೆ ವೈಶು ಅಪ್ಪ ಒಂದುಲ್ಲೋಲ್ ಪಂಡ ನನ್ನ ಐತ ಮಸ್ತ್ ಬೋಡಾನತ್ ವಿಡಿಯೋಸ್ ಇಪ್ಪುಣತೆ ಐಕೆ ಪನ್ನಿ ಸಬ್ಸ್ಕ್ರೈಬ್ ನೀ ಒತ್ತದಿಲ್ಲೆ ದಾಯಪಂಡ ಎಲ್ಲದಾನಿ ಯೂಸ್ ಆಪುಂಡು ಪನಿಯಾ ಪನ್ಕನದಾದ ವಿಷಯ ಪಂಟು ಪನ್ ವಿಷಯದಾದ ಪನ್ ಆಕ್ಚುಲಿ ಏನು ಪ್ರೆಗ್ನೆಂಟ್ ಆತಿಜ್ಜಿ ಈ ಪ್ರೆಗ್ನೆಂಟಾ ವೈಶು ಈ ಪ್ರೆಗ್ನೆಂಟಾ ಅತ್ತೆ ಜನಕುಲು ಅಂಚನೆ ಎನ್ವೇರತ್ತ ಬಾಲೆ ಬರಂತುಂಡು ಪಂಡ ಪಂಡ ಏನು ಪ್ರೆಗ್ನೆಂಟ್ ಅತ್ತು ಎಂಕುಲ್ನ ಇಲ್ಲಗೊಂಜಿ ಬಾಲೆ ಬೈದ ನೀವು ಮೆಂಬರ್ ಒಂಜಿ ಬಾಲೆ ಬತ್ತುಂಡು ಬಾಲೆ ಇಲ್ಲ ಬೈದ ಆಲ್ರೆಡಿ ಬತ್ತ ಆತುಂಡು ವೈಶುಗಿತ್ತ ಮದಿಮ್ಯಾದ ಮೂಜಿ ತಿಂಗಳು ಆಪಿನ ಆತೆ ಆಂಡ ಆಲೆಗ್ ಬಾಲೆ ಪುಟ್ಟು ದಾಂಡ್ ಉಂದೆ ಬಾಲೆ ತೂಲೆ ಎಂಚ ಉಂಡೆನ ಬಾಲೆ ಒಲ್ಪರ್ಸ್ ಬತ್ತೀರಾವು ಒಲ್ಪರ್ಸ್ ಬತ್ತಿದ್ದೆ ಎನ್ನ ಬಂಜಿಡ್ದತ್ತು ಯಾನ್ ಅವೇನ್ಗೆ ಎಂದಿಜಿ ವಾ ಊರುಡ್ದು ಬತ್ತೀರಿಗೆ ಎನ್ನಿ ಮೈಸೂರು ಹಿಡ್ದು ಬೈದಿ ನಾವು ಬೈದಿನ ಎನ್ನ ಬಾಲೆ ಒಂದು ಬತ್ತಿನ ಹಿಡ್ದಿಂಚಿ ಅಪ್ಪೆ ಅದ್ ಬೋತು ಲೈಕ್ ಐಕೆ ಐನಾಜಿ ದಿನ ವಿಡಿಯೋ ಮಲ್ಪರೆಗೆ ಪುರ್ಸೊತ್ತಿಜ್ಜಿ ಇಂಟ್ರೆಸ್ಟ್ ವಿಡಿಯೋಗೆ ಇಂಟ್ರೆಸ್ಟ್ ಇಜ್ಜಿ ನೆಕ್ಕೆ ಎಂಕುಲ್ ನಾಮಕರಣ ಮಲ್ದ ದಾದ ಮಲ್ದ ಗೊತ್ತುಂಡ ಪುದರ್ದಾದ ಗೊತ್ತುಂಡ ವಿನಿಶ್ ಪನ್ ದಾದ ಪುದರ್ ಗೊತ್ತುಂಡೆ ಅವೇ ಅಲ್ಲ ಪನ್ನಿ ದಾದ ಗೊತ್ತುಂಡ ಆಕೆ ಗೊತ್ತುಂಡ ಪುದರ್ ಬದಿಯ ಯಾಲ್ಲ ಅವೇ ಬನ್ನಿ ಮುಂದ ಪುದರ್ಗೋಸ್ಕರ ಎಂಕೆನಿಲ್ಲದ ಜ್ವಾಲಾಮುಖಿ ಇಲ್ಲಕ್ಕದ್ನ ಎಂಕೆನಿಲ್ಲದ ಘನ ಘೋರ ಯುದ್ಧ ಇತ ಪಣ್ಣ ಪುದರ್ ಜಾದ ಪುದರ್ ಚೆರಿ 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 ಪುದರ್ ನೆತ್ತ ಎಂಗಲ್ಲ ಶಿಡ್ಜುದ ಒಂದು ಆಕ್ಚುಲಿ ಶಿಡ್ಜು ಒಂದು ಶಿಡ್ಜುದ ಪುದರ್ ಚೆರ್ರಿ ಪಂದದಿತ್ತ ಎಂಕಲ ಇಕ್ಲ ಚೂರ್ಲ ಮ್ಯಾಚ್ ಇದ್ಯತ್ತ ಎಂಕ ಮ್ಯಾಚ್ ಉಂಡು ಏನು ಬ್ಲಾಕ್ ಇದೆ ತುಲೆ ಕುಚು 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 ಚಿರಿ ಅವಳು ಅವಳ್ಸಲ ಇನ್ನ ಪೊಟಗೆಪ್ಪೆ ರಕ್ಕುಳ್ಪುರ ಅವ ಸೊ ಇತ್ತೆ ತುಯರದೆಲ್ಲ ಬಾಲೆ ಪಿದಾಯ್ಡೋರಿ ಮಲ್ಲ ಗೋಡಿ ಉಳ್ಳಿ ಆ ಯಾರಿಯೇ ಒಂದು ಎಲ್ಲೇ ಬಾಲೆ ಒಂದು ಚೆರಿ ಬ್ರದರ್ ಸೊ ನಮ್ಮ ವಿಡಿಯೋ ಬಂದ್ ಮಲ್ಪುಗತ್ತ
ಎಂಡ್ ಮಲ್ಪುಗ ಬಂದ್ ಮಲ್ಪುನ ಎಂಡ್ ಮಲ್ಪುಗ ಪ್ಲಸ್ ಮಸ್ತ್ ಜನಕ್ಕೆ ಏನಂತಾರೆ ವೈಶು ಜಾನಿತ್ತೆ ಪದ್ಯ ಬನ್ನೊಂದು ಇಜ್ಜೋಲ್ ಬಂದು ಇನ್ನಿತ್ತೆ ಒಂದು ವಿಡಿಯೋ ಬಂದ ಇವಾಗ ಪದ್ಯ ಬನ್ಪಿನ ಒಂಜಿ ವಿಡಿಯೋ ಉಂಟು ಎಲ್ಲೇ ಬರ್ಪುಂಡು ತೂಲಿ ಅಂದು ಎಲ್ಲ ಅಂಜಿಡ್ ಪದ್ಯದ ಒಂಜಿ ವಿಡಿಯೋ ಬರ್ಪುಂಡು ಮಾತೆಲ್ಲ ತೂವೋಡೆ ಅವೇನ್ ತೂದು ಸಬ್ಸ್ಕ್ರೈಬ್ ಒತ್ತೋಡೆ ನಿಕುಲ್ ಪೂರ ಅವಂದ ಸರಿ ಸೊ ಎಂಕುಲ್ ಅಂಚ ಪನೊಂದು ವಿಡಿಯೋನ ಎಂಡ್ ಮಲ್ತಂದಿಲ್ಲ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ರಾಮ್ ರಾಮ್.